ಜಗತ್ತನ ಕಾಪುನ ಜಗನ್ಮಾತೆಡ ಕಲ್ಚಿಗಡೊಂಜಿ ಭಿನ್ನಯ ಅಪ್ಪೆ ಈರಿನ ಕಣ್ಣು ಕಟ್ಟ ಒಂದು ಈರಿನ ಜೋಕ್ಲಿನ ಉಸುಲುಗು ಅಂತ್ಯ ಪಾಡೊಂದು ಉಸುಲುಡಿ ಪಸರೊಂದು ಕೊರೋನಾ ಪನ್ಪಿ ಪುದರ್ಡ್ ಪರದೇಶ ಪಗತೊಂದು ನರಮಾನಿ ಪಿರನ ನರಲಾದ ಪರಲೋಕಗು ಕೊನೋಪೆಂಜಿ ಸೀಕುಗುಂಜಿ ತಡೆ ಇಚ್ಚೆ ಅಪ್ಪೆ ಇನಿ ಕಾನಕ ಮೋನೆ ಮುಚ್ಚೊಂದು ಎರಡ ಭಿನ್ನ ಇಪ್ಪುನಂಚಿನ ಸ್ಥಿತಿ ಇಂಕ್ಲೆನ ಇರೆ ಸಾನ್ನಿಧ್ಯೋಗೆ ಇರೆ ಜೋಕುಲೆ ಮೈಲಿಗೆ ಪನ್ಪಿನಂಚಿನ ಈ ವೇಲಿಡ್ ದಾದಂದು ಭಿನ್ನ ಇಪ್ಪುಡಪ್ಪೆ ಪನವುಕೇನುಡ ಪದ್ದೇಕೇನುಡ ಬುಲೆ ಬದುಕಕ್ಕೇನುಡ ಇಂದು ಒಯ್ಯಲ್ಲಕೇನಯ್ಯಪ್ಪೆ ಇನಿ ಕಾನಕ ಔಸ ಮುತ್ತುದು ಸೈಪುನಂಚಿನ ಬಾಲ್ವೆ ಕೊರ್ಲೆ ಅಪ್ಪೆ ಬತ್ತಿ ಸೀಕಕ್ ಮಾಯಾ ತಿಟ್ಟಿ ಬೀರದು ಸೀಕ್ ಕಲೆದು ಜನ ಮಾದಿಲೆ ಜೀವ ಒರಿಪೊಡು ಅಪ್ಪೆ ಪಂದು ಕಲ್ಚಿ ಕಡುಚ್ಚಿ ಭಿನ್ನಯ ಅಪ್ಪೆ ನ್ಯಾಯ ನೀತಿ ತತ್ತು ಪೋಯಿ ನೆಕ್ಕು ಕೊರ್ನ ಶಾಪನ ಉಂದು ಸತ್ಯ ಧರ್ಮ ಮಾಜಿ ನೆಕ್ಕು ಬತ್ತಿ ನೊಂಜಿ ಕೋಪನ ಉಂದು ಮಲ್ತಿಂಚಿನ ತಪ್ಪೋಲೆಗ ಕ್ಷಮೆ ನೀಚ ಬತ್ತಿಂಚಿನ ಸೇಕು ಗುಂಜೆ ಮಾರ್ತೀಚ ಈ ಎತ್ತಂದ ಇಂಕ್ಲೇಗ ಗತಿಯೇರು ಪಲ್ಲೆಯಮ್ಮ ಈ ಬನಿ ಪಂದೆ ಕುಲ್ಲುಂಡ ಈ ಜೀವ ನ್ಯಾಯ ನೀತಿ ತತ್ತು ಪೋಯಿ ನೆಕ್ಕು ಕೊರ್ನ ಶಾಪನ ಒಂದು ಸತ್ಯ ಧರ್ಮ ಮಾಜಿ ನೆಕ್ಕು ಬತ್ತಿ ನೊಂಜಿ ಕೋಪನ ಒಂದು ಮಲ್ತಿಂಚಿನ ತಪ್ಪೋಲೆಗ ಕ್ಷಮೆ ನೀಚ ಬತ್ತಿಂಚಿನ ಸೇಕು ಗುಂಜೆ ಮಾರ್ತೀಚ ಈ ಎತ್ತಂದ ಇಂಕ್ಲೇಗ ಗತಿಯೇರು ಪಲ್ಲೆಯಮ್ಮ ಈ ಮನಿ ಪಂದೆ ಕುಲ್ಲುಂಡ ಈ ಜೀವ ಪೂವಮ್ಮ ಬೇನೆಲೇನೆ ಪನಿಯರೆಂದೆ ಸಾನ್ನಿಧ್ಯೋಗು ಬರ್ಪಿ ವೇಳೆ ಬಾಕಿಲೆ ಮುಚ್ಚೀಂಡಮ್ಮ ಮೂಲಿಗಡ್ಡ ಕುಂಟುದಿದು ತಿರ್ಗು ನೊಂಜಿ ಕಾಲ ಅಮ್ಮ ವಾನ ಮುನೆ ದಾಸಿ ಕಮ್ಮ ಮೋನೆ ದೆಂಗಾಂಡು ದೂರ ಉಂಟಾಂಡು ಒಸುಲುಗೆ ತಾಂಡು ಪರದೇಶ ಕನತಿಂಚಿ ಸೇಕದ ದಿನವೇಸ ಪಾಡಿಯ ಓಡಿದ ಇಂದು ಪೋವಂದೆ ಈ ಬದುಕು ಮಸಲಾರ್ದು ಕಡಿಯಾಡಿ ನ್ಯಾಯ ನೀತಿ ತತ್ತು ಪೋಯಿ ನೆಕ್ಕು ಕೊನ್ನು ಶಾಪನ ಉಂದು ಸತ್ಯ ಧರ್ಮ ಮಾಜಿ ನೆಕ್ಕು ಬತ್ತಿ ನೊಂಜಿ ಕೋಪನ ಒಂದು ಕಾಪುಡಮ್ಮ ದೇವಿ ಸರ್ವೇರೆಲ್ಲ ರಾಶಿಡೇ ಜಾಗ್ರತೆಡು ಇಪ್ಪುವಮ್ಮ ಸಿಗು ಗೊಂಜಿ ಮರ್ದು ಕೊರ್ಲೆ ಮಡಿ ಉಡಲುದ ಪ್ರಾರ್ಥನೆ ಮಾರಿಗಿಡೆ ಪೋಡು ಬಾಳ್ವೆ ಒರಿ ಪೋಡು ಶರಣು ಇರೆ ಪಾದೋಗೆ ದಿನ ಪೋಡಿ ಪೋಡಿದ ಬದುಕುವ ಪ್ರತಿಗಳಿಗೆ ಏರು ಮನಿ ಪಂದೆ ಕುಲ್ಲುಂಡ ಎಂಕ್ಲೇಗ ಗತಿಯೇರಮ್ಮ ನ್ಯಾಯ
ತತ್ತೆ ಪೋಯಿ ನಿಕ್ಕು ಕೊರ್ನ ಶಾಪನ ಉಂದು ಸತ್ಯ ಧರ್ಮ ಮಾಜಿನೆಕ್ ಬತ್ತಿ ನೊಂಜಿ ಕೋಪನ ಒಂದು ಮಂತಿಂಚಿನ ತಪ್ಪುಲೆಗ ಕ್ಷಮೆ ನೀಚ ಒತ್ತಿಂಚಿನ ಸೇಕು ಗುಂಜೆ ಮಾತೀಚ ಈ ಅತ್ತಂದೆ ಎಂಕ್ಲೇಗ ಗತೀರು ಪಲ್ಲೆಯಮ್ಮ ಈ ಮನಿ ಪಂದೆ ಕುಲ್ಲುಂಡ ಈ ಜೀವ ಪೂವಮ್ಮ